ಈ ಕುಟುಂಬದಕ್ಕೆ ಖಾಲಿ ಗುತ್ತಿಲ್ಲದು ಕುಳ್ಳುದನೆ ಮಾತ್ರ ರಾಷ್ಟ್ರ ಸೇವೆಗೆ ಹೆಂಗೆ ಒಂದು ಜಾತಿ ಕೆಲಸ ಮಲ್ತದ ಅಂದು ತೋಯ್ಪಾಯನಂಚನೆ ಈ ಕುಟುಂಬದಕ್ಕೆ ನಾ ಎಡ್ಡೆ ಪುಣ್ಯ ಬಯಕು ಒಂದು ಗುಳ್ಳ ಯೋಧೆಲ ಬೋಡು ಒಂದು ಜಾತಿ ಯೋಗಿಲ ಬೋಡು ಈಗ ಬಂದ್ಪೇರು ನಮ್ಮ ದೇಹದ ಕೋಶಗಳೊಳಗೆ ದೇಹಗಳ ಕೋಶ ಬೋಡು ದೇಶದ ಕೋಶ ಬೋಡು ಕೋಶ ಆಜಿಂದ ಬಚ್ಚಿಂದ ದೇಶದ ಒರಿ ಅಂಗಿ ಒಂದು ಜಾತಿ ದೇಹದ ಕೋಶಗಳು ಬಚ್ಚಿಂದ ದೇಹದ ಒರಿ ಈ ನಂಗೆ ಮುಖ್ಯವಾದ ಬೋಡ್ತನೆ ಒಂದು ಕೆಂಡ ಅಂದಮಯ ಅಂದು ದಮ್ಮು ಬೋಡು ನಂಗೆ ಬೋಡ್ತನಂಚಿನ ವಿಶೇಷತೆ ಅಂದು ಆಂಡ ಆನಂದ ಅಂದ್ಕೊಂಡು ಆಧ್ಯಾತ್ಮದ ಕೋಶ ಅಂದ ಈಕೆ ನೆನಂಜಿ ಪುದರುಂಡ ಆರಂಭಾಪಣೆ ಹೊರ್ತದಕ್ಕೆ ಅನ್ನೊಡ್ದೆ ಶುರು ಆಪಣೆ ದಾಯ ಪಂಡೆಯನ್ ಕೆಂಡ ಯೋಧೆಲ ಬೋಡು ದೇಶದ ಸಂರಕ್ಷಣೆ ಮಲ್ಪೆಗೆ ಒಂಜಾತಿ ಬದುಕು ನೆಂಚ ಅಂತೇಳಿ ಪಾಯಲ ರಿಷೀಪ್ ನಂಡ ಯೋಗಿಯಿಂದರ್ಥ ಆಯನಲ್ಲ ಒಂಜಾತಿ ವಿಚಾರಗಳು ಬೋಡು ಖಾಲಿ ಶರೀರ ಬುಳಿಚಲಿಗೆ ಒಂಜಾತಿ ಕೃಷಿಗೆ ಅನ್ನ ಕೊರಂಡ ಯಾರಂದ್ರೆ ಬದುಕು ಇಂಚಮನ್ಗಳೇನು ಸಂಸ್ಕಾರ ಕೊರಪಂಚಿನ ವಿಚಾರಗಳ ಬೋಡು ಐಕ ರಾಜ ಐಕ ಆ ಯೋಗಿಲಾಂಡು ಒಂಜಾತು ಯೋಧೆಲಾಂಡು ಆತು ಮಾತ್ರ ಆತು ಐತೆ ಒಟ್ಟಿಗೆ ಕೃಷಿಗೆಲ್ಲ ಬತ್ತುನದು ನಮ್ಮ ವಿಚಾರ ಗೀತ ನೋಡಿ ನಮ್ಮ ತುಳುನಾಡು ಅಂತ ಪಂಡ ಅವು ಧರ್ಮ ಚಾವಡಿತ್ತು ಲೆಕ್ಕ ತುಳುನಾಡು ಇತ್ತನಾತು ದಯ್ಯೋದು ಬೇರೆ ಓಳ್ಳತಿ ಕಾಂದು ನಂಗೆ ವಾಮ ಇಟ್ಲತಿ ಕಾಂದು ಅಂಚಾದು ತುಳುನಾಡು ಅಂತ ಪಂಡ ಒಂಜಿ ಧರ್ಮ ಚಾವಡಿಯವು ಮಾತೆಗ್ಲ ಆದರ್ಶವಾದಿತ್ತು ನಂಚಿನ ವಿಚಾರ ತುಳುವ ಸಂಸ್ಕೃತಿನ ಒಂತೆ ನಮ್ಮ ಅವಲೋಕನ ಮಲ್ತಂದಾಂಡ 2,500 ವರ್ಷದ ಇತಿಹಾಸ ನೆಕ್ಕೊಂಡು ಭಾಷೆ ಬೊಕ್ಕ ಸಂಸ್ಕೃತಿ ಒಟ್ಟಿಗೆ ಪೋಪುನ ಒಂಜಿನ ಬುಡ್ದು ಒಂಜಿ ಪೋಪುಜಿ ಪಣವು ರಡ್ಡು ಮೋಣೆದ ಲೆಕ್ಕ ಭಾಷೆಲ ಬೋಡು ಸಂಸ್ಕೃತಿಲ ಬೋಡು ಭಾಷೆದ ಲೆಕ್ಕ ನಮ್ಮ ಸಂಸ್ಕೃತಿಲ ಒರಿಪುಂಡು ಒಂದು ಇನ್ನೊಂಜಿ ಎಡ್ಡೆ ಪೊರ್ತುಡು ನಮ್ಮ ಮಾತೊಲ್ಲ ಈ ಚಾವಡಿದಿಲ್ಲದ ಒಂಜಿ ಅರ್ಪಣೆ ಮಲ್ತೊಂದು ದೈವಗಳೇನು ಉಂಡು ಮಲ್ತೊಂದಂಚಿನ ಒಂಜಿ ಸಮಯ ಅಲ್ಲ ಮುಖ್ಯವಾದ ಬೋಡ್ತು ನಂಗೆ ಯೋಧರಿ ತೀರ್ಪಾಯನಂಚಿನ ತ್ಯಾಗದ ಗುಣ ನಮ್ಮಳ ಬೋಡು ಭಾರತ ದೇಶದ ಮೌಲ್ಯ ಅನ್ಪಂಡ ಅವು ತ್ಯಾಗ ಬುಕ್ಕ ಸೇವೆ ಏನಿದೆ ಅಂಚ ಒಂದು ತುಳುನಾಡಿನ ಹೊರ ತುಯರಂದಾಂಡ ನಂಗೆ ಬೆರ್ತು ತೋಜು ನಂಗೆ ಶಕ್ತಿ ಹೊಂದಿಕೆಂಡ ಸಿರಿಯಪ್ಪೆ ಎನ್ನುವ ತುಳುನಾಡದ ಸಿರಿ ಅಧರ್ಮದ ವಿರುದ್ಧವಾದ ಹೋರಾಟ ಮಂತ್ರನಂಚಿನ ಒಂದು ಅಪ್ಪೆ ಉಳ್ಳಾಳಂದಾಂಡ ಅವು ಸಿರಿ ಇದು ನೆನಂಜಿ ದೆರ್ತನ ಸ್ವರೂಪ ನಂಗೆ ಪಣ್ಣೆರೆಗೆ ಸಾಧ್ಯತೆ ಉಂಡು ಇನಿ ಧರ್ಮ ಎನಿಪಿನ ಒಂತೆ ಬಚ್ಚಿನಂಚಿನ ಪೊರ್ತು ನಮ್ಮ ಇನ್ನು ಒರ್ತೊಂದು ಬರೋಡುಂದಾಂಡ ಇಂಚಿನ ಚಾವಡಿ ಕಟ್ಟುನೆ ಮಾತ್ರ ಆಗ್ತದೆ ಆ ನಡವಳಿಕೆಗಳು ಸರಿಯಾದ ಆ ಒಂದು ಬತ್ತನ ಮಾತ್ರ ಐಕ್ ಪೊರ್ಲು ತಿರ್ಲಾದ ಗುಳೇರಿಗೆ ಅವು ಸಾಧ್ಯತೆ ಉಂಡು.
ಬೆಟ್ಟಂಪಾಡಿ ಗೊತ್ತು ಧರ್ಮ ಚಾವಡಿದ ಜೀರ್ಣೋದ್ಧಾರದ ಕೆಲಸ ಸಾಧಾರಣ ಒಂಜಿ 2018 ಎಂದು ಪ್ರಶ್ನೆದ ಚಿಂತನೆ ಶ್ರೀ ಸುರತ್ಕಲ್ದ ನಾಗೇಂದ್ರ ಭಾರದ್ವಾಜ್ ಮೇರೆಟ್ಟು നടത്തുന്നു. ಐದು ಪಕ್ಕ ಕೊರೋನಾ ಬರ್ತನು ಆ ಟೈಮ್ ಉಂಟಂತೆ ಇತ ಸುದ್ದಿಗೆ ಪೋತಿದ್ದಾರೆ ಎಲ್ಲ ಐದು ಪಕ್ಕ ಮುಲ್ಪ ಉಡಾಯ್ಕೊಂತ ಚಾಲನೆ ಕುರಿ ಅಂಕಿ ಮತ್ತ ಕುಟುಂಬದಾಗ್ಲೇನು ಸಂಬಂಧದಾಗ್ಲೇನು ಸಂಬಂಧಪಟ್ಟನಾಗ್ಲೇನು ಪೂರ ಮೀಟಿಂಗ್ ಅಪ್ಪ ಮೀಟಿಂಗ್ ಇರ್ತದೆ ಇದಕ್ಕೆ ನಮ್ಮ ಕೆಲಸ ಕಾರ್ಯ ಮುಂದುವರಿಸೋದು ನಮ್ಮ ಪ್ರೆಸ್ಟೇಜ್ ಇದ್ದ ಪ್ರಶ್ನೆ ಅದು ಇನ್ನು ಶೀಘ್ರವಾದ ಮನ್ಪಡುದು ಅನ್ಕೊಂಡ ಕೆಲಸಕ್ಕೂ ಇಂಕ್ಲ ಚಾಲನೆ ಕೊರಿಯ ಹೆಚ್ಚದಾಗ್ಲಿನ ಆರಂಭದ ಪ್ರೋತ್ಸಾಹ ಅಂತ ಕಮ್ಮಿ ಇತ್ತಿರಲಿಲ್ಲ ಬಕ್ಕ ಮಾತೆಲ್ಲ ಕೈ ಸೇರಿಯರು ಕೆಲಸ ಕಾರ್ಯಗಳು ನುಂಕೊಂಡು ಆಯ್ತು ಎಡ್ಡೆಟ್ಟು ಇತ್ತಂಜಿ ಆಜಿ ತಿಂಗಳು ಬಕ್ಕ ಅಂತೆ ಕೆಲಸ ಫಾಸ್ಟ್ ಆಂಡ್ ಎಡ್ಡೆ ಜನಕ್ಕೆಲ್ಲ ಪ್ರತಿಕ್ರಿಯೆ ಎಲ್ಲ ಎಡ್ಡೆ ನಮ್ಮ ಮುರಾಣಿ ಕೈಲಿ ಗರ್ತಿ ಬುಕ್ಕಂತೂ ಊಟ ಚಿತ್ರಾನ್ನನೇ ಬದಲಾಗ್ತದೆ ನಾನು ಬರ್ಸಲ ಬರ್ತೇನೆ ಶುಭ ಸೂಚಕವಾದ ಬರ್ಸಲ ಬರ್ತೇನೆ ಮತ್ತ ಜನಕ್ಕಲ್ನ ಊರದಾಗಿಲ್ಲ ಭಾರಿ ಸಹಕಾರ ಎಡ್ಡೆ ತನ್ನ ಇಲ್ಲದಾಗಿಲ್ಲ ಲೆಕ್ಕನೆ ಕೆಲಸ ಇದು ಬರ್ಲಾರ ಆಗ್ಲಿ ಕಾರಣ ಇಂಗ್ಲಿ ಮತ್ತೊಂಜಿ ನಿಮಿತ್ತಗೂ ಮಾತ್ರ ಇತ್ತಂದ್ರೆ ಊರದಾಗಿಲ್ಲ ಪೂರ್ಣ ಸಹಕಾರ ತೆಗೆದ ನನ್ನೆಲ್ಲ 2 ದಿನದ ಕಾರ್ಯಕ್ರಮ ಬಾಕಿ ಉಂಟು ನನ್ನ ಜನಕ್ಕಳು ಪ್ರತಿಕ್ರಿಯೆ ರೀತಿಯ ಸಹಕಾರ ಬಂತಂದ್ರೆ ನಮ್ಮ ಧರ್ಮಚಾವಡಿ ಶೋಕುಡು ಬೆಳಗಡೆ ಓಂ ಶ್ರೀ ಮಾಲಿಂಗೇಶ್ವರಾಯ ನಮಃ ಓಂ ಶ್ರೀ ಜಠಾಧಾರಾಯ ನಮಃ ಸಮಸ್ತ ದೈವಗಳನ್ನು ಸ್ಮರಣೆ ಮಾಡಿಕೊಂಡು ವಿಶೇಷವಾದ ಬಾವಿ ಬಾರಿ ಬಿಟ್ಟು ಧರ್ಮ ಚಾವಡಿದ ಸುಮಾರು 7 ಶುರು ಮಾಡ್ತಾ ಅನ್ನ ಸುರು ನಿಧಾನವಾಗಿ ನಡ್ತಾರೆ ಜಾಸ್ತಿ ಬೇಗ ಬರ್ತದೆ ಮತ್ತೆ ಹಿನ್ನೆಲೆ ಬರ್ಪುಣಂತ ಬೆಟ್ಟಂಪಾಡಿ ಗುತ್ತದ ಎನ್ನ ಅಜ್ಜರಿ ಸುಬ್ಬಣ್ಣರೈ ಐದು ಬುಕ್ಕ ಆರೆಟ್ಟು ಹಿರಿಯಾಗಲಿ ಮಂಜಣ್ಣರೈ ಆರೆಟ್ಟು ನಮ್ಮ ಭಟ್ರ ಸಮಾಜದ ಸುರುದ ಬಕ್ಕಿಲೆ ಗುಡ್ಡಪ್ರೈ ಆರ್ನ ಪುದಾರೆ ಎನ್ನ ಅಜ್ಜರಿ ಗುಡ್ಡ ಸುಬ್ಬಣ್ಣರೈಗೆ ಗುಡ್ಡಪ್ರೈ ಅಗಲ ನೇತೃತ್ವ ನಾವು ಐದು ಬುಕ್ಕ ಎನ್ನ ಪಪ್ಪ ಮಂಜುನಾಥ ಎಲ್ಲ ಈ ಚಾವಡಿದ ಸೇವೆ ಮಾಡಿದ್ರು ವಿಶೇಷವಾದ ಬೆಟ್ಟಂಪಾಡಿ ಧರ್ಮ ಚಾವಡಿಗಳ ನಮ್ಮ ಮಾಲಿಂಗೇಶ್ವರ ದೇವರಿಗೆ ನಿಕಟ ಭಾವ ಸಂಬಂಧ ಪಂಡ ಎಂಗ್ಲ ಓಳು ಪ್ರಶ್ನೆ ಚಿಂತನೆ ಈಗಲೇ ಶಿವ ಸನ್ನಿಧಿದಾಗಲ ಮಾಲಿಂಗೇಶ್ವರಗಳ ನಮ್ಮ ಬೆಟ್ಟಂಪಾಡಿ ಗುತ್ತುಗಳ ಪಂಚದ ಸಂಬಂಧ ಅವೇ ರೀತಿ ಜಟಾಧಾರಿ ಉಜ್ಜಾಲ ಮಾತದಿಗಟ್ಲ ಜಟಾಧಾರನ ಸನ್ನಿಧಾನ ಅಂಡ ಉಜ್ಜಾಲಿಪುರ ಉಜ್ಜಾಲ ಐನಟ್ಟು ತ್ರಿಶೂಲ ಅಗ್ನಿ ಪಾತ್ರೆ ಕೆಲವೇ ಇಲ್ಲದೆ ಬೆಟ್ಟಂಪಾಡಿ ಗುತ್ತಲ ಒಂಜಿ ಬಂಡ ತಪ್ಪ ಅದೇ ರೀತಿ ನಮ್ಮ ಈ ಗುತ್ತದ ಇಲ್ಲಲ್ಲಿ ವಿಶೇಷವಾದ ಎನ್ನ ಅಜ್ಜರ್ನಗಳ ಹಿರಿಯಗಳ ಕಾಲು ಸ್ವಲ್ಪ ರಾಜ್ಯ ಪಂಚಾಯತಿಗೆ ಅವನಿತ್ತು ಎಂಗ್ಲ ಮುರಾಣುಂಜಿ ದಿಕ್ಕಿಗೆ ಪೋದಿತ್ತ ಜನ ಬಂಡ ಒಂಜಿ ಕೊರಿಂಗಿಲ ಸಾವುಕಾರ ಅಪ್ಪಗೆ 6 ಬಂಡೆ ತುಂಬುದ ಕಾಲುಂಟು ಎನ್ನ ಅಜ್ಜರಿ ಸುಬ್ಬಣ್ಣ ಬೆಟ್ಟಂಪಾಡಿ ಗುತ್ತದ ಕೃಷ್ಣಬಲ್ಲ ಕೊರಿಂಗಿಲ ಮಮ್ಮದ್ ಕುಂಜಿಬಾರಿ ಅಗಲ ಒಂಜಿ ಮರ್ಡರ್ ಕೇಸ್ ಸ್ವಲ್ಪ ತೀರ್ಮಾನ ಕೊಡ್ತೇವೆ ಬಂದ ಕೆರ್ನಾಂಚನ ಕೊಲೆ ಆಯ್ನಂತ ಆಗಲಿ ಒಂದು ಎಡ್ಡ ತೀರ್ಮಾನ ಕೊಡ್ತಿದ್ದೀರಿ ಆ ರೀತಿ ಪಂಚಾಯತಿಗೆ ಅವನಿದ್ದ ಈ ಚಾವಡಿ ಅವತ್ತು ಅಂದ್ರೆ ಸ್ವಲ್ಪ ವಿಶೇಷವಾದ ಕಾಲ ಮಧ್ಯೆ ಅವನು ನಮ್ಮ ಪಪ್ಪ ಮಾಡಿದ್ದೆ ಶ್ರೇಣಿ ಗೋಪಾಲಕೃಷ್ಣ ಭಟ್ರು ಶುರು ಅಡಿಕತೆ ಮಾಡ್ತಾನೆ ಇದೇ ಚಾವಡಿ ಧರ್ಮ ಚಾವಡಿ ಆ ರೈತ ಮಲ್ಲ ಅರ್ಥಧಾರಿ ಅಂತ ಪ್ರಸಿದ್ಧಿ ಪಡಿತಾರೆ ಅದೇ ರೀತಿ ಮುಲ್ಪದ ಕಾರ್ಯಕ್ರಮ ಪಂಡ ಬಿಸುಕು ನಮ್ಮ ಆ ಬಿಸ್ತದ ಸ್ವರೂಪು ಮುಲ್ಪ ಮಾಲಿಂಗೇಶ್ವರ ದೇವರ ಪಾಂಬುಕಾಯಿಂದ ಅಲ್ಲಿ ಬೆತ್ತ ಗೊಬ್ಬು 5 ಬುಕ್ಕ ಬೂಡುಗೆ ಬರ್ತದೆ 5 ಬುಕ್ಕ ಮಲ್ಪ ಗುತ್ತುಡ ನಮ್ಮ ಅಂಬುಕಾಯಿ ಬೆತ್ತ ಗೊಬ್ಬು ಸುಮಾರು 100 ಜನ ಜವಣರು ಯುವಕರು ಸೇರೊಂದಿತ್ತು 5 ಬುಕ್ಕ ಮನಸ್ಸು ರಾತ್ರಿ ಬಂದಿತ್ತು ಎಲ್ಲ ಇತ್ತೆಲ್ಲ ನಡೆದಿತ್ತು ದುಂಬದ ಲೆಕ್ಕ ಜವಣರು ಬರ್ತಿದ್ದೆ ಕಾರಣದ ಕಾರ್ಯಕ್ರಮ ಅವತ್ತು ಅವತ್ತಂದ್ರೆ ಮುಲ್ಪದ ನಮ್ಮ
ಈ ಬೆಟ್ಟಂಬಾಡಿ ಗುತ್ತೂರು ಸಂಬಂಧಪಟ್ಟ 5 ಜನ ಮನೆತನಾಡು ಆಗಲಿ ಮುಲ್ಪ ಡಾಕ್ಟರ್ನಾಗಲಿ ವಕೀಲರಾಗಲಿ ಈ ಗ್ರಾಮದ ಈ ಊರದ ಸೇವೆ ಮಾಡ್ತಿದ್ದಾರೆ. ಅದೇ ರೀತಿ ನಮ್ಮ ಎಲ್ಲ ಕುಕ್ಕ ಒಂದು ಮಂಜುನಾಥ ರೇಖೆಯಲ್ಲಿ ಕುಕ್ಕ ಅಮ್ಮನ ರೇಖೆ ನೆಗಲು ಪೂರ ಅದು ಯಕ್ಷಗಾನದ ಹಿನ್ನೆಲೆ ಅವಳು ಯಕ್ಷಗಾನ ಕೂಟ ಉಲ್ಪಣ ಆಗೋದಿತ್ತು. ಅವತ್ತಂದ್ರೆ ನಮ್ಮ ಯಕ್ಷಗಾನ ಮಾಲಿಂಗೇಶ್ವರ ಯಕ್ಷಗಾನ ಕಲಾ ಸಂಘ ಪ್ರಾರಂಭ ಮುಲ್ಪೈತಿನ ಪರಿಕರಣೆ ಪಂಡ ಚೆಂಡೆ ಮದ್ದಲೆ ನಿನ್ನೆ ಪೂರ ಮುಲ್ಪರ್ದು ನಮ್ಮ ದೇವಸ್ಥಾನಕ್ಕೆ ಹಿರಿಯಾಗ್ಲಿ ಕೊಡುತ್ತು ಅಲ್ಪರ್ದು ಬುಕ್ಕ ಯಕ್ಷಗಾನ ಸಂಘ ನಡ್ತೊಂದು ಬರ್ತೇನೆ. ಅದೇ ರೀತಿ ಪನ್ಪುಣ ಬುಕ್ಕ ನಮ್ಮ ನೆಟ್ ಪಂಡ ಮುಲ್ಪದ ಪ್ರತಿಯೊಂದು ಆಗು ಹೋಗ್ಬಿಡು ಮುಲ್ಪ ಬೆಟ್ಟಂಬಾಡಿ ಗುತ್ತದ ತರಬಾಡು ಈ ಗ್ರಾಮದ ವಿಶೇಷವಾದ ಒಂಜಿ ಗುತ್ತಿತ್ತನ ಒರಂಬ ಆ ಬಾರಿಕತೆಯಲ್ಲಿ ಉಂಟು. ಈ ಬಾರಿಕತೆಯಲ್ಲಿ ಆಪಣಂಚಿನ ಏಳ್ನಾಡ್ದ ಪಿರಿಚಾಮಣಿದ ನೇಮೆಪ್ಪು ಅತನ ಜಠಾಧಾರಿತ ಮೈಮೇಪ್ಪು ಐಕ್ ಪೂರ ನಮ್ಮ ಇಲ್ಲಾಳ್ದು ಪೋತು ಅಲ್ಪ ಎಡ್ಡೆ ಪಾತ್ರ ಪಂಡಿತು ಆ ಕಾರ್ಯಕ್ರಮಟ್ಟು ಭಾಗಿಯಾತು ಅಲ್ಪ ಇಂಕ್ಲ ಸೇವೆಯನ್ನು ಮಾಡ್ತೊಂದು ಬತ್ತ ಹಿರಿಯಾಗಲು ಐನು ಇತ್ತ ಕಿರಿಯಾಗಲ ಆಯ್ನ ಎಲ್ಲ ಭಗವಂತನ ಅನುಗ್ರಹ ಮಾಡ್ತೊಂದಿಲ್ಲ ನನದುಂಬುಗಳ ಮಾಲ್ಪಣಂಚಿನ ಯೋಗ ಭಾಗ ಶಕ್ತಿ ಇಂಕ್ಲ ಅನುಗ್ರಹ ಮಾಡ್ಕೊಂಡು ನಟ್ಕೊಂಡು ಈ ಸಂದರ್ಭ. ಅದೇ ರೀತಿ ಒಂದು ವಿಶೇಷವಾದ ಈ ಸಂದರ್ಭ ಅಡ್ಡು ವರ್ಷದ ಕೆಸರು ಗದ್ದೆ ಕೆಸರು ಗದ್ದೆಗಳ ಅಂತ ಭಾರಿ ಜನ ಒಂಜಿ 150 ಜನ ಮಟ್ಟ ಸೇರ್ಬೇಕು ಆಗ್ಲ ಈ ಜವನಿಯರು ಮಾತ್ರ ಈ ಕಾರ್ಯಕ್ರಮ ಸಹಕಾರ ಕೊಡ್ತಾರೆ. ವಿಶೇಷವಾದ ಈ ಕಾರ್ಯಕ್ರಮ ಯೋಜನಾಗ ಊರದಾಗಲಿ ಪೂರ ಸೇರ್ಸಾವುಡ್ ಬರ್ಬೋದು ಮನಸ್ಸಿದೆ ಸಂಕಲ್ಪ ಭಗವಂತ ಗುರಿ ಐನ ಪ್ರಕಾರ ಗ್ರಾಮದ ಪೂರ ತರವಾರ್ದ ನನ್ನ ಬಾರಿಕದಲ್ಲಿ ಆಗ್ಲಿ ಬಜ್ಜಿನ ಬಜ್ಜಿ ಗೊತ್ತಾಗಲಿ ಸೂದ ಮೀಟಿಂಗ್ ಐದು ಭಜನಾ ಸಂಗತ ಆಗ್ಲಿಲ್ಲ ಕಾಗದ ಐದು ಪೂರ ಜನ ಬರ್ತದೆ ಸಮಿತಿ ಮಾಡ್ತಾ ಸಮಿತಿ ಆಯ್ನ ಹಿಡಿದು ಬುಕ್ಕಲ್ಲ ಆ ಪೂರ ಸಮಿತಿಗೆ ಆ ಬಾರಿಕತೆ ಇಲ್ಲದಾಗ್ಲಿ ಊರದಾಗ್ಲಿ ಪೂರ ಸೇರ್ಸತ್ತೆ ಭಜನಾ ಸಂಘ ಬುಕ್ಕ ಮನೆತನತೆ ಇಲ್ಲ ಸೇರ್ಸತ್ತೆ ಮೀಟಿಂಗ್ ಪೂರ ಮಾಡ್ತಾ ಅವತ್ತಿಗೆ ಐದು ಬುಕ್ಕಲ್ಲ ಇಂಕ ದುಮ್ಮ ಐನ ಮುಂದುವರ್ಸತ್ತೆ ಕೊನೆದ ಅಂತಟ್ಟು ಆಗ್ಲೇ ಪೂರ ಮೀಟಿಂಗ್ ಮಾಡ್ತಿತ್ತು ಐನ ಮುಂದುವರ್ಸ ಪಿರಪ್ಪ ಆಗ್ಲೇ ಲೆಪ್ಪೆರಲ್ಲ ಬಚ್ಚಿದ ಬಜ್ಜೆ ಕೊಡ್ತಾ ಮಾತ ಇಲ್ಲದಾಗ ಲೆತ್ತ ಅವು ಲೆತ್ತ ನಡೆದಾರ ಆ ಹೊರೆಕಾಣಿಕೆ ಆ ರೀತಿ ಒಂಜಿ ಮಾಲಿಂಗೇಶ್ವರ ಕೆಲವು ತಗ ಪಂಡೇರ ಅಂತ ಮಾಲಿಂಗೇಶ್ವರ ದೇವರನ್ನ ಒಂದು ಬ್ರಹ್ಮಗಳಸಲ್ಲೇ ಕೊನೆ ನಮ್ಮ ಗುತ್ತದ ಬ್ರಹ್ಮಗಳಸಲ ಆದ್ರೆ ಈತ ನೆಟ ಎಂಕ್ಲ ಒಳ್ಳ ತೂತಿಜ ಮುಲ್ಪ ಇಂಚಿನ ತರವಾರ್ದ ಇಲ್ಲಲೆ ಈತ ಸೂಕ್ತ ಕಾರ್ಯಕ್ರಮ ಆಗ್ತಿದ್ವಿ ಈ ಜಾಗದ ಬಗ್ಗೆ ಎಲ್ಲ ಬಂದಿರು ಬಂಡ ಎತ್ತರದ ಜಾಗ ಎದುರು ವಿಶಾಲವಾದ ಕಂಡ ವಾಸ್ತುದ ನೆಟ್ಟಿಲ್ಲ ಬಾರಿ ಎಡ್ಡೆ ಜಾಗ ಇಂಚಿನ ಜಾಗ ಎಂಕ್ಲ ತೂತಿಜ ಬಂದಿರು ಅಪುರ ಎಂಕ್ಲೆ ಬಾರಿ ಖುಷಿ ಕೊಡು ಆಯ್ತು ಗಾರ್ಡನ್ ನಮ್ದು ಮಾಡ್ತಾನೆ ವ್ಯವಸ್ಥೆ ವಿಶೇಷವಾದ ಜವಂತಿ ಅಲ್ಲಿ ಸಂಪೂರ್ಣವಾದ ಸಹಕಾರ ಕೊಡ್ತಾರೆ. ಅದೇ ರೀತಿ ನಮ್ಮ ಮಾತ ಮನೆತನದಾಗ ಸಹಕಾರ ಕೊಡ್ತೇವೆ. ಅದೇ ರೀತಿ ಹಿರಿಯ ಊರದಾಗ್ಲಿ ಭಜನಾ ಸಂಘ ಮನೆತನದ ಇಲ್ಲದಾಗ್ಲಿ ಮಾಂತಿರಲ್ಲ ಬಾರಿಕದಾಗಿ ಪೂರ ಸಹಕಾರ ಕೊಡ್ತೇವೆ. ನಮ್ಮ ಬೋರ್ಡ್ ಬಲ್ಲಾರ್ ಟ್ರಿಪ್ಪು ಅರ್ಚಕರಿಪ್ಪು ದೇವಸ್ಥಾನದ ಆ ಪ್ರತಿಯೊಂದು ಜನವಲ್ಲ ಸಹಕಾರಿತ ಸೌಕರ್ಯ ಕಾರ್ಯಕ್ರಮ ಅಂದ್ರೆ ನಾನದುಂಬಗಳಾಗಲ ಪೂರ ಸಹಕಾರ ಮಾಲಿಂಗೇಶ್ವರ ದೇವನ ಆಶೀರ್ವಾದ ಇರ್ತದೆ. ಈ ಬೆಟ್ಟಂಬಾಡಿ ಗುತ್ತದ ಧರ್ಮಚಾವಡಿ ಇಲ್ಲಲ್ದ ಈ ಮನೆತನದ ಕೀರ್ತನೆ ಬೆಲೆಗೊಳಕ ಈಗಲೇ ಮಾತ ಆಶೀರ್ವಾದ ಮಾಡ್ಕೊಂಡು ಬಂದಕ್ಕೆ ಅಷ್ಟೊಂದು ಜನರಿಗೆ ಪಾತ್ರ ಮುಕ್ತಾಯ ಮಾಡ್ತೀವಿ. ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ. That's my gadget. Let's go have some fun then. Introducing the hot and techy Brezza SCNG. Cool new SCNG tech for a cool new generation.